ಎರಡು ಸಿನಿಮಾಲು ಬಂದು ಮೂರನೇ ಸಿನಿಮಾದ ಟೈಟಲ್ ಇನಿ ನಮ್ಮ ಮಾತೆರ್ನ ಎದುರು ಲೋಕಾರ್ಪಣೆ ಆವುದುಂಡು. ಕುಡ್ಲದ ಗಂಡುಕಲೆ ಯಕ್ಷಗಾನ ಉದತ ಒಂಜಿ ಪಾಪ್ಯುಲರ್ ಲೈನ್ ಪತೊಂದು ಐತ ಬಾರಿ ಪೊರ್ಲುಂದು ಒಂಜಿ ಕಥೆಯನ್ನು ಬೋಧಿಸದು ತುಳುವೆರೆಗ್ ಬೋಡಾ ಬೆಲೆಕ ಐಕ್ ಉಪ್ಪು ಖಾರ ಪುಲಿ ಪೂರ ಸೇರಿ ಪಾದು ಊರುದ ಊರುದ ಅಂಚನೆ ಪರವೂರುದ ಮಾತ ಬಿನ್ನೆರ್ಲ ಆ ಒಂಜಿ ಮೂವಿನ ಲೈಕ್ ಮಾಡ್ತದೆ. ನನದ ಉಂಡ ಬಂಡದ ಸೈಡ್ ವೀರೇಂದ್ರ ಶೆಟ್ಟರ್ ನಂಚಿ ತುನಗ ವೀರೇಂದ್ರ ಶೆಟ್ಟರ್ ಬೇಜಾರು ಮಲ್ಪೊಡ್ಚಿ 50ನೇ ದಿನದ ಸೆಲೆಬ್ರೇಷನ್ ದಾನಿ ಕುಡೊಂಜಿ ಕೊರ್ಲುದ ಉಚಿತ ವಿಷಯ ನಿಕ್ಲೆ ದುಡ್ಡು ಕೊರ್ಪ ಬಂಡದು ಇನಿ ಒಂಜಿ ನೆಕ್ಸ್ಟ್ ಆರ್ನ ದಾದ ಮೂವಿ ಆ ಮೂವಿದ ಒಂಜಿ ಪುದರ್ಲ ನಿಕ್ಲೆ ದುಡ್ಡು ರಿಲೀಸ್ ಆಯಿರೋಡು. ತುಳುನಾಡಿನ ಪುಗರ್ತೆದ ನಿರ್ದೇಶಕರು ವೀರೇಂದ್ರ ಶೆಟ್ಟರ್ ಕನಸಿನ ಕುರಿತು ಮೂರನೇದ ಪುದರ್ ಸೇರೆ ದುರ್ಗಮ್ಮ ಸೇರೆ ದುರ್ಗಮ್ಮ ಮಕ್ಕಳ ಬಾರಿ ಪುದರ್ ಸೇರೆ ನನ್ನ ಬಾರಿ ವೀರೇಂದ್ರ ಸೊ ಆ ವೀರೇಂದ್ರಲ್ಲಿ ಲೋಕಾರ್ಪಣೆ ಲೋಕ ಗೊತ್ತಾಗ್ತೀನಿ ಸೇರೆ ದುರ್ಗಮ್ಮ. ಚಾಲಿಪೋಲಿಲ್ ಬರ್ತಡೆ ಹಿಟ್ಟಾಂಡ್ ಮಗನ ವೇಷ ಬರ್ತಡೆ ಹಿಟ್ಟಾಂಡ್ ಇತ್ತ ಇನಿ ಹೊಸ ಸಿನಿಮಾ ಅನೌನ್ಸ್ ಮಾಡ್ತಿದ್ದಾರೆ ಸೇಲೆ ದುರ್ಗಮ್ಮ ಬಂದು ದಾಯಿಗೆ ಈ ಟೈಟಲ್ ಸೇಲೆ ದುರ್ಗಮ್ಮ. ತುಳು ಸಿನಿಮಾ ರಂಗಡ್ ಲೇಡಿ ಓರಿಯೆಂಟೆಡ್ ಮಣ ಮಹಿಳಾ ಪ್ರಧಾನ ಚಿತ್ರ ಬೈಜನ ಹೆಂಗೆ ಗೊತ್ತಿಜ್ಜಿ ಮೇ ಬಿ ಬತ್ತಿತ್ತನಲ್ಲ ಬಾರಿ ಕಡಿಮೆ ಅಪ್ಪು ಹೆಂಗೆ ಗೊತ್ತಿಜ್ಜಿ ಬಟ್ ಇಂದು ಒಂಜಿ ಅಂಚಿನ ಒಂಜಿ ಪ್ರಯತ್ನ ಬೊಕ್ಕ ರಡ್ನದ ಪನ್ನಾಗ ಎನ್ನ ಒಂಜಿ ಕ್ಲೋಸ್ಡ್ ಸರ್ಕಲ್ ದಾಖಲು ಏಪಲ ಎನ್ನ ಮಿತ್ತು ಒಂಜಿ ಮಲ್ಲ ಆಪಾದನೆ ಎನ್ನ ಮಿತ್ತು ಎಂಚ ಪನ್ನಾಗ ಯಾನ ಸ್ಕ್ರಿಪ್ಟ್ ಬರೆನಾಗ ಐಟ್ ಲೇಡಿ ಕ್ಯಾರೆಕ್ಟರ್ಲೇ ಉಪ್ಪುಜಿಂದು ಅವು ತಕ್ಕ ಮಟ್ಟಿಗೆ ಸತ್ಯಲ್ಲ ಆ್ಯಕ್ಚುಲಿ ಅವು ಚಾಲಿ ಪೋಲಿಲು ಆಡು ಪಂಡ ಇಜ್ಜೇರು ಬಂದ ಒಂಜಿ ಅಪವಾದ ಅಲ್ಪ ಅಲ್ಪ ಒಂಜಿ ಉಂಡೆ ಹೊರತು ಬೇತೆ ಪಿಕ್ಚರ್ ಪ್ರೀತಿ ಲಕ್ಕ ಮಸ್ತ್ ಪೊಂಜೋಕುಲು ಕ್ಯಾರೆಕ್ಟರ್ ಉಪ್ಪುಜಿ ಅನ್ನ ಪಿಕ್ಚರ್ ಚಾಲಿ ಪೋಲಿಡಿಜ್ಜಿ ಸವರ್ಣದೀರ್ಘ ಸಂದಿಡಿಜ್ಜಿ ಮಗನೆ ಮೈಷಡಿಜ್ಜಿ ಮಾತೆಟ್ಲ ಮಸ್ತ್ ಕಡಿಮೆ ಅಂಚ ಎನ್ನ ಕ್ಲೋಸ್ ಸರ್ಕಿಲ್ ಇತ್ತಿನಕ್ಲ ಮಾತ ನೆರಡಕ್ಕೆ ಏನಕ್ಕೆ ಸಾಕಾಗ್ತದೆ. ಈ ಸರಿ ಐಕ್ ಉಪ್ಪುನತ್ತು ಮಹಿಳಾ ಪ್ರಧಾನ ಚಿತ್ರನೇ ಮಲ್ಪುಗ ಪನ್ಪುನ ಅಂಚಿನ ಒಂಜಿ ಒಂಜಿ ಹೊಸ ಕಾನ್ಸೆಪ್ಟ್ ಮಲ್ತದೆ. ಅವ್ರನ್ನ ಡಿಫರೆಂಟ್ ವಿಭಿನ್ನ ಅವು ಪೂರ ಪನಿಯಾರ ಎಂದು ಬಾರಿ ಬೇಗ ಅಂಡ್ ಅವು ಬೊಕ್ಕ ಪುರ್ಸೊತ್ತಾನಗ ಬೊಕ್ಕ ಪನ್ಕ ನಮ್ಮ ಬಾರಿ ಅರ್ಜೆಂಟ್ ಆಣೊಂದಿತ್ತೆ. Pre production see on floor ಪರ ನಮ್ಗೆ ಎನಿ ಟೈಮ್ ನಂಗೆ ಪೋಲಿ ಪಣ್ಣಾಗ ನಮ್ಮ ಕುಡ್ಲದ ಬರ್ಸ ಎಂಚಂಡು ಪೂರ ನಂಗೆ ಮಾತೆಲ್ಲ ಗೊತ್ತಿತ್ತಿನ ನಂಗೆ ಐತೆ ಮಿತ್ತು ಪೂರ ಮಸ್ತ್ ಫ್ಯಾಕ್ಟ್ರಿ ಇಂದು ಆಪುಂಡು ಪಂಡ ಸ್ಕ್ರಿಪ್ಟ್ ಎಂಕ್ಲ ರೆಡಿ ಉಂಡು ಎಂಕ್ಲು ಪೂರ ಎಂಕ್ಲಿಗೆ ಒದಗದು ಬತ್ತನ ಅಂಡ ಎಂಕ್ಲ ಪ್ರಿಪರೇಷನ್ ಎನಿ ಟೈಮ್ ಪೋಲಿ. ಬೊಕ್ಕ ಟೆಕ್ನಿಕಲ್ ಸೈಡ್ದು ಪ್ರೀ ಪ್ರೊಡಕ್ಷನ್ ದಾದ ಪನ್ನಾಗ ಸಾಂಗ್ಸ್ ಎಂಕ್ಲ ಸ್ಟಾರ್ಟ್ ಆತನ ಸಾಂಗ್ಸ್ ಎಂಕ್ಲ ಕಂಪೋಸಿಷನ್ ಸ್ಟಾರ್ಟ್ ಆತನ ಆಲ್ರೆಡಿ ದಾಪನ್ನಾಗ ಹೆಂಗೆ ಒಂದು ಪಿಕ್ಚರ್ ಎಂಚಂಡು ಪನ್ನಾಗ ಸಾಂಗ್ಸ್ ರೆಡಿ ಆವಂದೆ ಎಂಕುಲು ಆನ್ ಫ್ಲೋರ್ ಪಾರ ಸಾಧ್ಯ ಅಜ್ಜಿ ಒಂದು ಆ ನಮ್ಮನೆ ಆ ಟೈಪ್ದ ಒಂಜಿ ಸಬ್ಜೆಕ್ಟ್ ಅವೇ ನೆಡ್ದುಂಬುದ ಪೂರ ಯಾನ್ ಮಲ್ದಿನ ಮೂಜಿ ಪಿಕ್ಚರ್ಗೆಲ್ಲ ಮಸ್ತ್ 50 ಪಿಕ್ಚರ್ ಮ್ಯೂಸಿಕ್ ಕೊಡ್ತಿನ ಕುಲೇ ಬೇಲೆ ಮಲ್ತಿದ್ದೀನಿ ಎನ್ನೊಟ್ಟಿಗೆ. ಫಸ್ಟ್ ಚಾಲಿಪೋಲ್ ಗಿರ್ಪನ್ ಲೆಕ್ಕನ ಭೀಮನೋಹರ್ ನಮ್ಮ ಕೈ ಮ್ಯೂಸಿಕ್ ಡೈರೆಕ್ಟರ್ ಮಣಿಕಾಂತ್ ಕದ್ರಿ ಇತ್ತೀನಿ ಮನೋಮೂರ್ತಿ ಅಂಚೆ ಮಣಿಕಾಂತ್ ಕದ್ರಿ ಮನೋಹರ್ ಮನೋಮೂರ್ತಿ ಪೂರ ಮಾಮ ಮನಕುಲು ಎತ್ತೀನಿ ಪೂರ ಪೂರ ಎನ್ನ ಮೂಜಿ ಪಿಕ್ಚರ್ ಎಲ್ಲ ಮಾಟು ಸುರುವಾಪುರ ಮ್ಯೂಸಿಕ್ ಡೈರೆಕ್ಟರ್ ನಕಲು ಎತ್ತೀರಿ ಮಲಮಲ್ಲ ಎಕ್ಸ್ಪೀರಿಯನ್ಸ್ ದಾಕುಲು. ಈ ಸರಿ ಫಸ್ಟ್ ಟೈಮ್ ಹೊಸ ಹುಡುಗಿ ಮಲ್ತೊಂದುಲ್ಲೆ ರಡ್ಡ ಎಂಕ್ ದಾದ ಪಣ್ಣಾಗ ಲಾಯಿನ ಬೇಲೆದಾದ ಪಂಡದಿತ್ತೆ ಮಗನೇ ಮಹೇಶ್ ಎಂಕ್ ಪ್ರಮೋಷನಲ್ ಸಾಂಗ್ಗಳ ತೂತೇನೆ ಬೊಕ್ಕ ಆಜಂತ ಸ್ಟುಡಿಯೋಡು ಆಜನ ವರ್ಕ್ ಮಲ್ಪುನ ಯಾನ್ ತೂತೆ ಏನಾರು ಸ್ಟುಡಿಯೋಡು ವರ್ಕ್ ಮಲ್ಪುನ ಕುಲೊಂದು ತೂತೇನೆ. ಬೊಕ್ಕ ಸಂಗೀತದ ಬಗ್ಗೆ ಲಾಯಿಗ್ ಪೂರ ನಾಲೆಜ್ ಎಂಕ್ ಏನಾನ ಭಯಂಕರ ಇಂಪ್ರೆಸ್ ಮಲ್ತದ ಏನಾನ ಐಕ್ ಬೋಡಾದ್ ಇತ್ತೆ ರಡ್ನೆ ಥಾಟ್ ಯಾನ್ ಅಂಚಿ ತುಯರೆ ಪೋತುಜಿ ಮತ್ತೆ ಹೊಸತ್ ಹುಡುಗನಕ್ಲಿಗೆ ಚಾನ್ಸ್ ಕೊರ್ಪುಣುಂದಾಂಡ ಮಸ್ತ್ ಜನ ಉಲ್ಲೇರು ಅವು ಲಾಯ್ ಆವಡೊಂದಿಜ್ಜಿ ಬೊಕ್ಕ ಆವಡೊಂದಿಜ್ಜಿ ಬಟ್ ಲಾಯ್ ಈ ಸ್ಪೆಷಲ್ ಆರ್ನ ಮ್ಯೂಸಿಕ್ ಅವಲ ಈ ಈ ನಮ್ಮ ನೆಕ್ ಸೇಲದುಗ್ಗಮ್ಮಗ್ ವಾನಮ್ನದ ಮ್ಯೂಸಿಕ್ ಕೊರಡು ಪಂಡದು ಆಲ್ರೆಡಿ ನಮ್ಮ ಮೈಂಡ್ ಸೆಟ್ ಆತಂದು ಅವನು ಲಾಯಿಗೆ ಆಯ್ತ ಕೇಟಿ ಮಲ್ತದ್ಲ ಆತಂದು. ಸೊ ಐಕ್ ಎಂಕುಲು ನಂಬುವ ಎಂಚ ಪನ್ನಾಗ is a correct person is a right person ಆ ನಮ್ಮನೆದ ಮ್ಯೂಸಿಕ್ ಮಲ್ಪೆರೆ. ತುಳುಟು ರಡ್ಡು ಪಿಕ್ಚರ್ ಮಂತಾರೆ ಮಸ್ತ್ ಕಲಾವಿದರು ರಡ್ಡು ಸಿನಿಮಾ ಉಲ್ಲೇರು ಈ ಸಿನಿಮಾ ಏರ್ ಮಾತ ಉಪ್ಪು ಇಂದುಲ ಕ್ವಶನ್ ಭಯಂಕರ ಅರ್ಜೆಂಟ್ ಆಂಡ್ ನೆಕ್ಲ ಆನ್ಸರ್ ಕೊರ್ರೆ ಮಸ್ತ್ ಟೈಮ್ ತಗೊಂಡು ಏರ್ ಸೆಟ್ ಆಫ್ ಆರ್ಟಿಸ್ಟ್ ಉಲ್ಲೇರು ಏರ್ ಸೆಟ್ ಆಫ್ ಆರ್ಟಿಸ್ಟ್ ಇಜ್ಜೇರು ಪಂಡದು ಇತ್ತೆ ಡಿಕ್ಲೇರ್ ಮಲ್ಪೆರೆಗ್ maybe it is too early but ಮಲ್ಪ ಮಸ್ತ್ ದೂರ ಆತಂದಲ್ಲ ಒಂತೆ ದಿನೊಟ್ಟೆ ಎಂಕ್ಲ ಅವ್ರು ಮಲ್ಪ ಪಂಡ ಎಂಕ್ಲೆ ಎಂಕ್ಲ ಐಡಿಯಾ ಎಂಕ್ಲ ಐಡಿಯಾ ಉಂಡು ಇಂಚಿನ ಉಲ್ಲೇರು ಇಂಚಿನ ಇಜ್ಜೇರು ಈ ರೋಲ್ಗೆ ಇಂಚಿನ ಈ ರೋಲ್ಗೆ ಇಂಚಿನ ಈ ರೋಲ್ಗೆ ಇಂಚಿನ ಮತ್ತು ಎಂಕ್ಲು ಮೈಂಡ್ ಸೆಟ್ ಆತನ ಎಂಕ್ಲ ಟೀಮ್ಡ್. ಬಟ್ ಎನಿವೆ ಪನ್ಪೆ ನಮ್ಮ ಎಲ್ಲದ ಏರೆಲ್ಲ ನಿಘಂಟಿಜ್ಜಿಗೆ ಪಂಡ ನಮ್ಮ ನರಮರಣ ಬದುಕೆ ನಿಘಂಟಿಜ್ಜಿಗೆ ನಮ್ಮ ಅಕ್ಲುಲ್ಲೇರು ಮೊಕ್ಕುಲ್ಲೇರು ಪನ್ಪುನ ಮೇ ಬಿ ಭಾರಿ ಅರ್ಜೆಂಟ್ ಉಂಟು ಯಾಪಂಡ ಶೂಟಿಂಗ್ ಪಾರ ದಿನ ಉಂಡು. ಐಕ್ ಬಟ್ ಸ್ಟಿಲ್ ಒಂಜಿ ಮೇಲಿಡ್ದು ಮೇಲ್ಗೊಂಜಿ ಇಂಚಿನ ಕುಳ್ಳಿರ್ ಇಜ್ಜೆರ್ ಪಂದ್ ಒಂತೆ ದಿನ ನಮ್ಮ ಪನ್ಪ. ಕಂಗ್ರ್ಯಾಚುಲೇಷನ್ಸ್ ಇರೆಗ್ 50 ಡೇಸ್ ಕಂಪ್ಲೀಟ್ ಆಂಡ್ ಮಗನೆ ಮಹಿಷ ಇಂಚೆನೆ ಸೇಲ ದುರ್ಗಮ್ಮ ಲಾಂಚ್ ಆಂಡ್. ಆಲ್ ದ ಬೆಸ್ಟ್. ಆಯಿನಾತ್ ಬೇಗ ಸಿನಿಮಾ ಸ್ಟಾರ್ಟ್ ಆವಡ್. Thank you. ಸಿನಿಮಾಲು ಜನಕುಲು ಕಾತೊಂದುಲ್ಲೆರ್. ಬಟ್ ಎನಿವೆ ತುಕ ಏತ್ ಬೇಗ ಆಪುಂಡು ಆತ್ ಬೇಗ ಮಲ್ಪುವ. ಬೊಕ ನಂಕ್ಲೆ ಬೇತೆಲ ಕಸು ಬೀಜಿ ಇಂದುವೆ ಮಲ್ಪುನು ತುಕ ಎಂಚ ಆಪುಂಡು ಪಂಡುದು. Thank you. Thank you, thank you so much, thank you so much.